ಹಾಯ್ ಮತ್ತೆ ರೆಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಮಾತೆಂಚಲ್ಲರಿ ಸೌಖ್ಯನೇ ಈಗಲಗಿತ್ತ ಮುಲ್ಪ ಪಿರ ತೂನ ಗೊತ್ತವ್ಯ ನೋಡೆ ಬೈ ಬ್ಯಾಗ್ ಅಂದು ನಾನು ಬೀಚಿಗೆ ವಾಕಿಂಗ್ ಬೈದ್ದೀನಿ. ಬಟ್ ಎಲೆ ಬೀಚ್ ವಾಕಿಂಗ್ ಬರ್ಪ ನಟ ಚೂರು ಟೈಮ್ ಆಯ್ನು ವಾಕಿಂಗ್ ಒಂಚೂರು ಅಭ್ಯಾಸ ಮಲ್ತದ ಅಂಚ ನಟೈತೆ ವಾಕಿಂಗ್ ಪೋಂದುಲ್ಲ ಚೂರು ಬಂಜಿ ಮಾತ ಕರ ಪೊಡತೆ ಅಂಚ ಕಲ ಇಲ್ಲದ ಬರೀಟೆ ಬೀಚ್ ವಾಕಿಂಗ್ ಪೋಪ ಒಂಚೂರು ಕ್ಯಾಪ್ಚರ್ ಮನ್ಪ ನಟೆ ಬೀಚ್ಗೆ ಗೊತ್ತಾ ರೆಡ್ ನಾಯಿ ಸೇಮ್ ಮತ್ತೆ ಹೋಯ್ಕೆ ಹಾಕಿದ್ವಿ ಅಲ್ಲ ಕೊಂಡಾಣ ಒಂದು ಬೀಚ್ದಲ್ಪ ಒಂಚೂರು ಕ್ಯಾಪ್ಚರ್ ಮಾಡ್ತೀನಿ. ಅವು ವಿಡಿಯೋ ಮಲ್ದಿನ ಕರೆಕ್ಟ್ ಆತಜಿ ಒಂಚೂರು ಅಡ್ಜಸ್ಟ್ ಮಲ್ತೊಂಡೆ ಅವೇ ನಿಗಲೆ ಬೊಕ್ಕ ಇಲ್ಲ ಪೋದಿ ಯಾನು ವಿಡಿಯೋ ಮನ್ಪೆ. ಬಾಯ್ ಹಾಯ್ ವಾಕಿಂಗ್ ಮಾತ ಪೋದು ಬಟ್ಟ ಇತ್ತ ನೀರು ಕೂಲಿಂಗ್ ಅಲ್ಲೇ ಎನ್ನ ಕಣ್ಣನಂತು ಆರು ಡ್ರೆಸ್ಗೆ ಆಯ್ಕೆ ಬಾಲಿಗೆ ಪಾಡ್ರಲ್ಲಿ ಆಯ್ತೆ ಮೀದು ಬತ್ತಿ ನಾತಿ ಅಲ್ಲೇ ಆಯ್ಕೆ ಬೇಲೆ ಉಂಡು ಬೇಲೆ ಕೆಲವು ಉಪದ್ರ ಅನ್ಕೊಂಡು ಉಪದ್ರ ಅಲ್ಲ ಮೂತಿಲಿ ಹಾಯ್ ಪನ್ಲೆ ಟೇಕ್ ಕೇರ್ ಪನ್ಲೆ ಟೇಕ್ ಕೇರ್ ಆಯ ಮಲ್ಲ ಬುಲ್ಪೆಲೆ ಮಲ್ಲ ಬುಲ್ಪೆಲೆ ನರಕದ ಬಜ್ಜಿ ಅನ್ನ ಬಂತಾಯಿ ಆಯ್ನ ಕೆಲವು ಮೇಲುಂಡು ಎನ್ನ ಬಂದು ಬೀಚ್ ಮಸ್ತ್ ಒಂದು ಗೆಪ್ಪರೆಗ ಇಜ್ಜಿ ವಿಡಿಯೋಸ್ ಪೂರ ಇದೆ ಬತ್ತೀನಿ. ಆಯ್ನ ಕೆಲವು ನಾಟಕ ಪೂರ ಉಂಡು ನಿಗಲಿಗೆ ಏನು ಕೆಲವು ವೀಡಿಯೋಸ್ ಪೂರ ಮಲ್ಪೇಣ ಏನ ನಾಟಕದ ಮಾತ ಇಂಕ ಕರೆಕ್ಟ್ ವಿಡಿಯೋ ಏನೋ ಕಂಟೆಂಟ್ ಎಂಚ ಪೂರ ಮಲ್ಪೊಡು ಗೊತ್ತಾ ಅಂದಿಜ್ಜಿ ನಿಗಲ ಹೆಂಗೆ ಕಮೆಂಟ್ ಮಾತ್ರ ಮಲ್ಪು ಎಂಚ ಪೂರ ಮಲ್ಪೊಡು ಏನು ಮಲ್ಪ ಅದೇ ನೆಕ್ಸ್ಟ್ ವ್ಲಾಗ್ಡ್ ಮೀಟ್ ಆಕ. ಬಾಯ್ ಟೇಕ್ ಕೇರ್ ಬನ್ಲೆ ಟೇಕ್ ಕೇರ್ ಬನ್ಲೆ ಟೇಕ್ ಕೇರ್